ಸ್ವಾಮಿ ಪರಮಾತ್ಮ ಸ್ವರೂಪಿ ಅಂಚಿತ್ತನ ದೈವರಾಜಣ್ಣಪ್ಪ ಕುಮಾರ ತನ್ನ ಜಗತ್ತದ ಕಣ್ಣ ಅಂಚಿತ್ತನ ತುಳುವನಾಡದ ಮಣ್ಣು ಪರಶುರಾಮನ ಸೃಷ್ಟಿ. ಈ ತುಳುವನಾಡ ಮಣ್ಣು ಪರಶುರಾಮ ಸೃಷ್ಟಿ ದೈವ ಸಾನ್ನಿಧ್ಯಡು ದೈವಲು ಬುಡುಪುಂಚಿತ್ತನ ತುಳು ಶಬ್ದದ ನುಡಿಯೇ ಮಾನವ ಜನಾಂಗ ಕುಂಜಿ ಐರ್ವೇದ ಸಮಾನಗಂಜನ್ನ ಈ ಪಾಪದ ಕುಲ ಕುಟುಂಬದ ತನುಮದ್ದುಡು ಧಾನ್ಯ ಅಡಿಪುರ ಪಂಚಾಂಗ ಮೇಲ್ಪುರ ಸ್ಥಾನಮಾನ ಮಿತ್ತುಗು ಮುಗುಳಿನಿಯರಾದ ಆಯದ ಮನೆ ಮಂಚೋಡು ಮಾಯಸ್ಥಿರದಂಗಲ ಒಂದು ಕಠಿಣ ನಡುವರುವಾರುಟೆ ರಾಜ್ಯಮಾಗನೆ ಪತ್ತೆರ ಅಪೇಕ್ಷೆ ಪಡಿ ಪ್ರಕಾರ ಪತ್ತೆರ್ನ ಅಪೇಕ್ಷೆನೆ ಮಾಯ ಉಲ್ಲಂಘನೆ ಮಲ್ಪ ಒಂದೆ ಇತ್ಯಂತಿನ ಚರಸುತ್ತನು ಸಾವಿರವರಿಂದ ಬಳ್ಳಿ ಬಂಗಾರನ ತರಕ ತರಪುದೆ ಬೆರಿಕ ಬೆರಿಪುದೆ ಕೈಕ ಕೈಪುದೆನ ಪತ್ತ ಒಂದು ಸಂಸಾರ ಮಲ್ಪ ಚಿತ್ರ ಕೂಟಾಯ ಮತ್ತರ ಬಿಡೆ ಕೇಡು ಕೇಡುದ ಜಾಪವಂಡ. ಅದೇ ಪ್ರಕಾರ ಇರುವಾರದ ಕಟ್ಲೆಡೆ ದೇವರ ಲೆಕ್ಕಂತಿಚ್ಚಂದ್ರ ಸತ್ಯ ಮೂಲ ಮೈಸಂದಾಯನ ಸಂಪೂರ್ಣ ಸೇವನೆ ತಂದು ತಾನೂಲೆಂದು ಬಲುಭಾಷೆಗೆ ಕುರುಂದು ಬರ್ತನೆ ಮೊದಲ ನನ್ನ ಧರ್ಮ ಚಾವಡಿಡೆ ಮೆರೆದು ಬತ್ತಂಚಿಟ್ಟನ ಕೊಂಗನಾಡ ಸತ್ಯ ಅಲ್ಲಲ ಸಂಪೂರ್ಣ ಸೇವನೆ ತೆತ್ತೊಂದು ತಾನೂಲೆಂದು ಬಲುಭಾಷೆಯನ್ನು ಕೊರದು ಈ ಪರ್ತುಡು ಸಾವಿರ ನಾವಿಡ ದತ್ತಂಡ ಒಂಜಿ ಪಳೈಡ ಮಾಜೋನ್ ಚಿತ್ತನ ತೈವಣ್ಣಪ್ಪ ಕುಮಾರಗ ಗಗ್ಗಾರ ಗೋಪುಡು ಬಂದಿನ ನಿರ್ಧಾರ ಈ ಒಂಜಾರ ಕುಲುಕುಟುಂಬ ಜತ್ತಿಗೆ ನಾಂಚಿತನ ಮುಹೂರ್ತದ ಗಲಿಗೆ ಅಂಚಿತ್ತನ ಮುಹೂರ್ತದ ಜನಾದಿ ಕಾಲದ ನಮಿತ್ತ ಬ್ರಹ್ಮಾಂಡಲ ಪೂಜೆ ಪೂರ್ತಿಲ ವರಾವಲ ಬಡ ತಂತೀರ್ಥ ಭೂಮಂಡಲ ಯಾವ ಕಾಲುಡಿ ಎಂತ ಬೈದಂದವನ ರಾಸ ಅನ್ನಲ ಸತ್ಯ ಧರ್ಮದ ಪರಿಶೋಧನೆಗೋಸ್ಕರ ಗಣಾಮಣಿಪುರ ಸ್ವರೂಪಣೆ ಮನಬಲ್ತಂದು ಕೇವಲ ಒಂಜೆ ಮಾನವ ರೂಪ ವೇಷಧಾರಿಯ ಒಂದು ಮೂಡಾಕ್ ಕುಟುಂಬದಲ್ಲಿ ಅಡಬುಡುಗ ಮತ್ತೆ ತಾನ ಕಾಲೋಡು ಚಂದ್ರಾಯ ಪ್ರಜ್ಞೆ ಕಷ್ಟ ಬರೆದ್ರು ಅಮ್ಮ ಬಳ್ಳಾದಿ ಜೈನ ಕಾಶೇನ ಮೂಡಬಿದ್ರೆ ಚಂದ್ರನಾಥ ಸ್ವಾಮಿಗೆ ಪೂಜೆ ಪುನಸ್ಕಾರ ಪೂರೈಸದ ಗಂಡ ಪ್ರಸಾದ ಪತ್ತೊಂದು ವರ್ಣಗ ಬಡಾಪುಡು ಬಾಜಿಲಾಪುಡು ಮಂಡಗೆ ಆ ಪುರ್ತುಡು ಅಮ್ಮ ಬಲ್ಲಾಲಿ ಬಂದಿರಿ ಸಮಯಡಿ ತಾಜಿನ ಬಡಾಪುಡು ಬಾಜಿಲಾಪುಡು ನಿಂದನೆ ಅಂತಾನೆ ಕೊರುವೆ ಎಂಗೆಲ್ಲ ನೆಲ್ಲಿ ಅಡಿ ಬುಡುಗು ಬಲ್ಲ ನಿಕ್ ಬೋಡಾಪಿಚ್ಚಿತನ ಊಟ ಉಪಚಾರನ್ನು ಯಾರು ಕೊರ್ಪೆ ಅಂದ್ ಬಂದೆ ಆಂಡಲ್ ತನಬಲ್ದ ಬಂದಿದ ಬಡಗು ತಡೆರನೆ ಸಾಧ್ಯ ಚಿನ್ನ ಚಲಪತ್ತನ್ನಗೆ ಆ ಪೊರ್ತುಲು ಹೇಗೆ ಪ್ರಕಾರ ಕೈಟೆಚ್ಚಿತ್ತನ ತೀರ್ಥ ಬಂದನೆ ದೆತ್ತದು ಕೊರಿಯರಿಗೆ ಆಯಾಸಗಳ ಉಲ್ಲಾಸ ಬತ್ತನಂದಾಗ ಮೂಡಾಕೊಂಡು ಮನೆ ಎಲ್ಲಿ ಅಡಿ ಬುಡುಗು ಬತ್ತಗೆ ಅಮ್ಮ ಬಲ್ಲ ಆಗಿನ ಕಡಿಕಾರನು ತೀಯಗೆ ಅನಾರೋಗ್ಯ ಎಡುತ್ತಿನ ಜನರ ಬಿರ್ಕೆಡು ಭದ್ರಾಡು ವರ್ಷದ ಕಲಡೋ ಪಾಸ ಬರ್ಕೆಡು ಕಣ್ಣನೀರು ಕೈದು ಕೊಂಚಿತ್ತನಂಜಿ ಕಷ್ಟನು ತೀಯಗೆ ಆಕಾಶಗೂ ಬೋತಿನ ಕೊಡಿ ಮರದಲ್ಲ ಪಾತಾಳಗೂ ಬೋತಿನ ಬೇರೆ ಬರದಲ್ಲ ಕನತೆ ಜನರ ಪೆರ್ಕೆಟ್ರೆ ಕೊರ್ದು ಕಷ್ಟನು ತರತವಾದದ್ದು ಬೇಡ್ಕೊಂಡಿಗೆ ನನ್ನ ಬೇಲವಾಲಾದ ಒಂಜಿ ವರ್ಷ ಆಜಿ ತಿಂಗಳು ಉಪ್ಪನ ಸಮಯ ಕೈಲಾಸುಡಿತಿ ಶಿವಪರಮಾತ್ರಿ ಶಿವಯೋಗಿ ರೂಪಣ ಧಾರಣೆ ಮಲ್ತೊಂದು ನೇತ್ರಾವತಿ ಕುತ್ತದ ಕೈತಲ್ ತಂಗೊಂಡು ಉದ್ದೇನ ತಿರುಚಿತ್ತನ ಕುಮಾರ ಪೆರ್ಕೆಟ್ರು ಶಿವಗಿಲನ ಬರಡು ಒಂದು ಆರ್ನ ಆಚೆ ಪತ್ರ ಬತ್ತಿರ ಬತ್ತಿನ ಪೇರು ಬಂದು ಬಾದ ಕಾಣಿಕೆ ಕಪ್ಪ ಕಾಣಿಕೆ ಸಲ್ಲಿಸಂದಲ್ಲ ಮೇಯ್ತ ಕುರೇಕ ಮೇಜರಿಗೆ ಕಪ್ಪಗೂ ಕೈ ನೀರ್ಜರಿಗೆ ಪೇರು ಬರೆದು ಬಿಟ್ಟು ವಿಚಾರದ ನನಗೆ ಯಾನು ಆಭಿಕ್ಷಣ ಸ್ವೀಕಾರ ಮಲ್ಪಡಿಂದಾಡಲೇ ಶಿವನ ಪೂಜೆ ಹೊಡಪ್ಪ ಅನ್ನುವ ಅಪ್ಪಗ ಮೂಲ ಶಿವಾಲಯ ಸ್ವಾಮಿ ಅಪ್ಪಗ ಬೇತದಾದನ್ನು ಅಪ್ಪಗ ಮೂಲ ಧರ್ಮದೇತಲ್ಲ ಗುಡಿಲ ಚಂದ್ರನಾಥ ಸ್ವಾಮಿ ಬಸಪಗ ನಾಲ್ಕು ಜನ ಧರ್ಮದೇತಲ್ಲ ಗುಡಿಲ ಚಂದ್ರನಾಥ ಸ್ವಾಮಿ ಬಸದಿತ್ತನೆಂದ ಎನ್ನಚ್ಚ ಪ್ರಕಾರ ಶಿವಾರಾಧನೆಗೋಳು ಸಾಧ್ಯ ಐಕುಬಡ ಇನಿ ತಾತ ದಿನಕ್ಕೂ ಶಿವಾಲಯ ಅಂಚಿನ ಊರಿಗೆ ಬೈತಿನ ಅಪ್ಪಾತನೇ ಇನಿ ತಾತ ದಿನಕ್ಕೂ ಉಪವಾಸನೆ ತ್ಯಾಗ ಮಲ್ತನ ಆತಾಪಿನ ಸಮಯ ಕುಮಾರ ಕೆಟ್ಟರಿಗೆ ಪರ್ವರ್ತನೆ ನಮ್ಮನ್ನ ಬಿತ್ತು ಮೂರ್ನ ಚಿಂತನ ಪರಿಸ್ಥಿತಿ ಅರೆ ಬಾಲಕ ಬತ್ತೋದು ಅದಕ್ಕೆ ಆತಾಪಿನ ಬರ್ತದ ಆಕಾಶ ಪಾತೋಲಗು ದೃಷ್ಟಿ ದಿಟ್ಟಿ ಶಕ್ತಿ ದೈವಗ ನಾಮನ್ನ ಯಾರನ್ನ ನಾಲುತ್ತಾರದ ಮದಿಪುಗು ಕೆಬಿಗುರಿಯಗೆ ಇಂಕೆತ್ತನ ಒಂಜಿ ಬನ್ನಿ ಉರಸಿ ನಮನಿ ಒಂಜಿ ಎತ್ತಪಡು ಪ್ರಬಲಾಂಚಿತ ಕಾರಣಪ್ಪಡು ಹಿರ ಸೇವೆ ಕೈಚಿಂತನ ಅನ್ನಪ್ಪಡ ಕೇನದ ಬಲ್ಲೆ ಅನ್ಗನಪ್ಪಗ ಒಲ್ತಾ ಒಂಜಿ ಶಿವಾಯಿಗಳು ಬರ್ತಾರೆ ಯಾರೇನೋ ನಮ್ಮ ಊರು ಲೆಸಂ ಬರಡು ನಮ್ಮ ಊರ್ದ ಪ್ರಜೆಗಳಿಗೆ ಆರ್ನ ಆಶೀರ್ವಾದ ಫಾಲ್ತಿ ಕೊಡುವ ನೀವು ಉದ್ದೇಶರು ಲೆಸಂ ಬರ್ತಾರನಪ್ಪ ಬರ್ರೆ ಬರ್ತಾರೆ ಬರ್ತಾರೆ ಬೇರೆ ಬಂದ ಬಾದ ಗಣಿಕೆ ಕಪ್ಪ ಗಣಿಕೆ ಸಲ್ಲಿಸಣ್ಣ ಮೇಯ್ತ ಕುರೇಕ್ ಮೇಯ್ಜರು ಕಪ್ಪಗೂ ಕೈ ನೀರ್ಜರು ಬೇರೆ ಬಂದು ಹುಟ್ಟಿದ್ದಾರೆ ವಿಚಾರದಾನಂದಕ್ಕೆ ಎನ್ನಗ ಶಿವಾಲಾದಾತನ ಕೊರತಾತು ನನ್ನಪ್ಪ ಅನ್ನೋ ಅಪ್ಪಗ ಅಂಚಿತ್ತನಕ್ಕೆ ಭಯಮಲ್ಪಡೆ ತನಬಾಲು ಕೊಂಚ ಆಶೀರ್ವಾದ ಗುರಿನಾಡ ಊರಿ ರಾಶಿ ಉಳ್ಳೆವಡಿನಾಡ ಉತ್ತಮ ಅಂಚಿತ್ತನ ಶಿವಲಿಂಗನ ತಾನ ಕನಪೆ ಪಡಿಮನ ಬಲವಾಚಿನ ಅಣ್ಣಪ್ಪ ಒಂದನ್ನ ಸಮಾಧಾನಕ್ಕೋಸ್ಕರ ಬನ್ಬವಿನ ಕೆಲಸತ್ತೆ ಒಂದು ರಾತ್ರಿ ಉಳ್ಳೆವಡಿನಾಡ ಶಿವಾಲಯ ಮಲ್ಪರೆ ಓಳು ಸಾಧ್ಯ ಅಂದ ಅಪ್ಪಗ ಕೋಡೆ ಮುಟ್ಟ ನಂಬ್ಯಾರ ಇದು ಮಾತ್ರ ನಮ್ಮನ್ನ ಪರಿಸ್ಥಿತಿ ಬಂದ ಎಂಕಪಮಾನ ಅಂಚೆತ್ತಿನ ಮಹಾಕಾರ್ಯ ಮಲ್ಪ ಒಂಜಿ ವೇಳೆಗೆ ಏನಾದ್ರು ಅಸಾಧ್ಯ ಅದು ಫೋನಿಂದ ಹಿರೇಕಾರ ಮೊದಲೇ ನನ್ನ ನಾಲ್ಕು ಕೊತ್ತದ ಪ್ರಾಣ ಅರ್ಪಣೆ ಬಿಡ್ಬೇಕು ನಿಮ್ಮ ಬಲವ ಆಶೀನ ಬಂದಾಗ ಏರೇನು ನಮ್ಮದು ಅಂಚಿತ್ತನ ಗಗನವಾಕ್ಷನು ಕೊರಂದುಲ್ಲ ರಾಯನ್ ಕೊಂಜಲ ತೀರಿ ಅನ್ನ ಅಂಚಿತ್ತನ ಮಹಾಕಾರ್ಯ ಮಲ್ಪಂದಾಣ ಯಾರು ನಮ್ಮೊಂದು ಬೈದ ನಾಲ್ಕು ಜನ ಧರ್ಮದೇವತೆಯಲ್ಲಿ ಕಾರ ಬೆಂಗಾಲಿ ತಡಿ ಬರಡು ಆ ಚಂದ್ರನಾಥ ದೇವರನಿಕ ರಕ್ಷಣೆ ಕೊರಡಪ್ಪ ಅಂದು ಬಂದಿದೆ ಆ ತಾಪನ ತಗೊಂಡು ಸನ್ಯಾಸಿ ರೂಪಕ್ಕೆ ತನಗೆ ತನ್ಕೈ ಕದ್ರಿಗೆ ಬಾಯಿಗೆ ಫಲ ತಿಮ್ಮಪ್ಪನ ಮನಸ್ಸನ್ನು ಮಲ್ತಂದು ಮೆಜ್ಜ ಮಂಜುನಾಥನ ಸ್ಥಳಟು ನಾಟವನ್ನು ನನ್ನ ದೇವರಾರಿಗೆ ಮಂಜುನಾಥ ದೇವರಿಂದ ಎನ್ನಪ್ಪೆ ಬಂದತ್ತಿನ ತೀರ್ಮಾನದಾಗತ್ತೆ ನನಗ ರಾಜ್ಯಕ್ಕೂ చెప్తుందా ರಾಜ್యం ದೈವ ಗುತ್ತುಗೂ చెప్తుందంట ಗುತ್ತದ ದೈವ ಕುಟುಂಬಕ್ಕೆ చెప్తుందా ಕುಟುಂಬದ ದೈವ ಬಂದ್ಬಿಡ ಪುರಾಪ್ರದಾನ ಮಲ್ತಂದು ಹಲವಾರು ಜಾಗದ ಕೆಲವಾರನ್ನ ಬಂದ ಆ ಪುಂಚನೆ ನಿರ್ಮಾಣ ಮತ್ತೆ ಸತ್ಯ ಅಂದಾಗ ಧನ್ಯಾವನ್ನೊಂದು ವೀರಭದ್ರ ಕುಲ ಕುಟುಂಬದ ಸಂಸಾರದ ತನು ಏನಿಗ ಊರ್ಧನ ಮುಂಗುಷ್ಟ ಅರತನ ವಿಚಾರ ಸ್ವಾಮಿಗಳ ಭೂಮಿಗಳ ಮಣ್ಣಿಗಳ ಮಹಗ್ಲೆತ್ತಿನ ಗೋಚಾರ ಅನಾಯ್ ಪಡ್ತರು ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲು ಲೆಕ್ಕ ಮೂಜುತ್ತಾರ ಮುಗಿಲಿ ಬರ್ಪು ಲೆಪ್ಪುಂಚಿತ್ತನ ಪೊರ್ತದಯ್ಯೊನ್ನಪ್ಪ ಈ ಬರ್ತು ಮಿತ್ರ ಜೊತಾಗುಡಲ್ಲ ತಿರ್ತ ಭೂಮಂಡಾಲ ತಿರ್ತ ಭೂಮಂಡಾಲ ಬಿಡಲ್ಲ ಕೂಟಾಯಿ ಮತ್ತರಿಡಲ್ಲ ಕೂಟಾಯಿ ಮತ್ತರಿಡಲ್ಲ ಪತ್ತರ ಬದಿಬಿಡಲ್ಲ ಪತ್ತರ ಬದಿಬಿಡಲ್ಲ ಎಂಕೆಲ್ಲ ಕೆರೆ. ಮುಖ್ಯದ ಹಾಡಂಬರಗು ಬೋಡಾತೆ ಕೊರ್ಪಿಂಚಿತ್ತನೆ ಸೇವತ್ತನ್ನಪ್ಪ ಹೆಚ್ಚು ಬಗ್ಗೆ ತಾಯಿನ ನನ್ನೊಂದು ಬರ್ತకు ನಡಿಯರೆ ಇವುಳ ಮದುವೆ ರಾಜನ್ ನಾಪುರ ಮಾತಾ ನೆಲ.